ಜೀವನ ಜಿಗುಪ್ಸೆ ಆತಿನ ಪ್ರಥಮ ಪೊಣ್ಣು ಮೋಲು ಜಿಗುಪ್ಸೆ ಇದೆಲ್ಲ ಬಾಯ್ಕೆ ಅದು ಏತು ಬಿಸಿ ತುಲೆ ಲಾಗ್ ಮಲ್ಪುನೇಟ್ ಕಲ್ತಂದಿತ್ತೆ ಪತ್ನೆ ಊಟ ಮೊಕ್ಕಳು ಅನ್ಪಾಟಲು ಸೇರಿದು ನಾನು ಒಂದು ಮಲ್ತೇನೆ ಪಂಡ ನಾನು ಕಲ್ಪನ್ಲಾಗ ಮಲ್ತೇನೆ ಹಿಂಗೆ ಪೂರ ಹಾಯ್ ಹಾಯ್ ನಮಸ್ಕಾರ ಮಾತಾಡಿಲ್ಲ ಎಂಕುಲು ವಿಷಯದ ಬನ್ನಾಗ ಯಾಲ್ಲ ಅಪ್ಪು ಸೀಟ್ ಅಪ್ಪು ಸೀಟ್ಲ ಬಲ್ಲಿ ಎಂಕುಲು ಇನ್ನೊಂಜಿ ಬಾಯ್ಕೆ ಬೈದ ಎಂಗನ ಕ್ಲಾಸ್ ತಾನ ಅಶ್ವಿತ ಬಂಡ ನಿಕ್ಲು ವಿಷಯ ಪನ್ನಾಗ ಕಂಟೆಂಟ್ ಮಾತ ಮಲ್ತೊಂದು ಉಪ್ಪೇರು ಇನ್ಸ್ಟಾಗ್ರಾಮ್ ಬೊಕ್ಕ ಅವತ್ತಂದ ಇತ್ತೆ ಉಂದುಂಡದ ಕಾರಣ ಅಶ್ವಿತ ಶೆಟ್ಟಿ ಲಾಗ್ಸ್ ಉಂಡು ಯೂಟ್ಯೂಬ್ ಚಾನಲ್ ಉಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಏಪಲ್ ಎಂಕಲ್ನ ಮುರಂಜಿ ಪಣಂದುಲ್ಲು ಬಾಯ್ಕೆ ಬರಡು ಬಾಯ್ಕೆ ಅಂಡ ಲೊಕೇಶನ್ ಪೂರ ಕಡಪುಡ್ದುಲು ಎಂಕಲ್ನ ಅಧಿಕ ಬಸ್ಸಂಗ ದಾದ ಬನ್ನಾಗ ಒಂದು ಒಂದು ಮೂಡು ಮಾರ್ನಾಡು ಎಂಕುಲು ಪಡು ಮಾರ್ನಾಡು ಬೋದು ಬತ್ತೀನಿ ಮಲ್ಲೆ ತಲ್ಪದ ಇಂಚು ಜನಗಳಿಗೆ ದೂದು ಬತ್ತಿಲ್ಲ ಕಾಂಡು ಆ ವಿಷಯದ ಪನಗ ಒಂದು ಮೂಡು ಮಾರ್ನಾಡು ಅಲ್ಲಿಯೂರು ತಲ್ಪಗೆ ಅಲ್ಲ ಕಟ್ಟು ಯಾನೇ ಮಲ್ಪುಡ ಮಲ್ಲೆ ಆಯ್ತು ಕಂಚಿನ ನಮ್ಮ ಒಂದು ಯೂಟ್ಯೂಬ್ ಚಾನಲ್ ದೂಪಿನಕ್ಲು ಒಂಜಿ ಗಂಟೆ ಬಟನ್ ಮೂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಕ್ಕ ಬೊಕ್ಕ ಬಾರಿ ದೂರ ಹೊಡೆದು ಬೈದೇರು ಬಿನ್ನೇರು ನಕಲು ಬತ್ತ ಓಕೆ ಮಲ್ಲೇನು ಬಾಯ್ಕೆದ ಪೊನ್ನನ್ ಪೊನ್ನನಾಡಿ ಪೋಪ ಹಾಂ ಅಸಿತಾ ಹಾಯ್ ಅಲ್ಲೇ ಒಂದೇ ಇರ್ದಿ ಎಟ್ಟು ತೋರೋದು ಪಂದೆ ಪಂದೆ ದಾದ ಅಸಿದಾ ಬಾಲಿ ಕೊಡ್ದೆ ಬಾಲಿ ಮನ್ಪಂದೆ ಕುಲ್ದಿ ಏಪ್ಲ ನಿಂಗ್ ಗೊತ್ತಾಂಡ ಜೀವನ ಜಿಗುಪ್ಸೆ ಆತಿನ ಪ್ರಥಮ ಪೊಣ್ಣು ಮೋಲು ಜಿಗುಪ್ಸೆದ ರೀಸನ್ ಎಲ್ಲಿ ಬಂದ್ ದಾದಾ ತಿಂದಿ ಆಸಿ ಬಂದಿ ಅಲ್ಲ ಅಲ್ಲ ನೀ ನೀ ಈರ್ ಪಾತ್ರೆ ನೋಡಿ ಇಲ್ಲಿ ಸಂದರ್ಶನ ಮಲ್ಪುರಿ ಅಲ್ಲೇ ಅಲ್ಲಿ ಹಾಯ್ ಬಲ್ಲೇರ ಮಾತ ಬಲ್ಲೆ ಬಲ್ಲಿ ಅಲ್ಲ ಅಲ್ಲ ಮೋನೆ ತೋಜಲ್ಲ ನಿಂಗೆ ಸಾಲೆಡ್ ಕಲ್ಪನೆ ಟೀಚರ್ ತೆಗೆದಿರು ಹಾಯ್ ಬನ್ನಿ ಹಾಯ್ ಅಂದೆ ವಿಷಯವನ್ನು ಇತ್ತಾರು ಮೂಲತೆ ಗೌರ್ಮೆಂಟ್ ಕಾಲೇಜ್ ಸ್ಕೂಲ್ ಆರೆಂಗ್ ಟೀಚರ್ ಏನು ಅಂದಿದೆ ಎಲ್ಲಿ ಪುನಗದ ಅಂಗನವಾಡಿ ಕ್ಲಾಸ್ ಇದೆ ಶಾಲೆ ಬರೋದಿನ ಪಕ್ಕದಲ್ಲಿ ಏಳನೇ ಕ್ಲಾಸ್ ಯಾನ ಒಂಜಿನ ಕ್ಲಾಸ್ ಅಂಗನವಾಡಿ ಹಿಡ್ದು ಏಳನೇ ಕ್ಲಾಸ್ ಎನ್ನ ಕ್ಲಾಸ್ ಇತ್ತಿನಾಲು ಮೋಲ ಬಾಜಿ ಕ್ಲಾಸ್ ವರ್ಸ್ಟ್ ಸ್ಟೂಡೆಂಟ್ ಐನು ಪಾಂಡವರು ಕೊಡ್ತಿ ದ್ರೌಪದಿ ಅಲ್ಲೇ ಮೇರ್ ಅಲ್ಲೇ ಮೇರ್ ಜೋಡಿ ಪಲ್ಲೆ ಪಲ್ಲೆ ಚಿರ್ಪಿರಿ ಬಾತೆ ಲೇ ಲೇ ಪನ್ಲಿ ಎಂಕಲ ಬಗ್ಗೆ ಪನ್ಲಿ ಎಂಕುಲಿತ್ತೆ ಊರ ಜವನೀರು ಬೈದ ತೂಲೆ ಎಂಕುಲು ಪೂರ ಅಂಚಿದಪ್ಲ ಅಲ್ಲಿ they ಮೇರ್ನ ಟೀಚರ್ they they ಒಂದು ಪೂರ ಅಂದೆ ಕಂಡದ ತಿನ್ಪಿನ ಅಲ್ಲೇ ಆಸಿ ಬೋಲಂಜಿ ಏರಿಯಾ they ಕಂಡದು ಮಾತ್ರ ತಿನ್ಪಿನ ಬೋಲ ಎಲ್ಲಿ ತಿಂಚಿಲ್ಲ ಇಂಚೆನೆ ತಿಂದು ತಿಂದು ಆನೆ ಆನೆದೆಲ್ಲ ಕಾತೀನಿ ಮೂಲು ಹಾಂ ಬೊಕ್ಕ ಇತ್ತೇರು ಪಪ್ಪ ಕುಲ್ದಿನ ಮೂಲು ಲೇ ತುಲೆ ಸಮಾ ತಿನ್ಪೋಲು ಏರು ಅಸಿದ ದಾದಿ ಸಮ ಎನ್ನ ಇಂಗ್ಲೀಷ್ ಓಲೋಲ ಆಪಂದಿತ್ತೆ ದಾದಿ ಮೆಲ್ಲದಿ ಮೆಲ್ಲದಿ ಸಾ ಮೆಲ್ಲದಿ ಮರ್ಲ ಪೆಟ್ಟು ಕಮ್ಮಿ ಎಂಚ ಪಾಡ್ನು ಮಾರ್ರೆ. ಅಶಿತಾ ನದಿ ಆಸೆ ಕುಲ್ದೆ ಆಸೆ ಕುಲ್ದೆ ಬೋದು ಆಸೆ ಕುಲ್ದೆ ಆಸೆ ಕುಲ್ದೆ ಬೋದು ಆಸೆ ಆಸೆ ನನ್ನ ಸನ್ಯಾಸಿ ಆಪಿನ ಅಲ್ಲಿ ಮರ್ಲಿಲ್ಲ ಮರ್ಲಿಲ್ಲ ಅಲ್ಲಿ ಮರ್ಲಿಲ್ಲ ಪೆಟ್ಟದೆ ಮರ್ಲದೆ ಒಬ್ಬರು ಪಾಡ್ಲಕ್ಕೆ ಮುಂದೆ ದಾದ ಎನ್ನ ದಾದ ಅಲ್ಲ ಕಮೆಂಟ್ ಪಾಡು ನಿಂತು ಅಲ್ಲಿಗೆ ಪಾಡಲಿ ಅಲ್ಲ ಆಶಿಕ ಅಂತ ಪುದಾರು ಮನೀಶ್ ನೆಂಬತ್ತೂನು ಏ ಸೂರಜ್ ಈ ಒಳ್ಳೆ ಬತ್ತೊಂದು ನೆಂಚು ಎತ್ತು ದೀಪ ಮನೆ ಬಂದುಂಟು ಇಲ್ಲ ಪಿರಾವನಂತೆ ಒಂದು ನಿಮಿಷ ಕಟ್ ಮಾಡಿ ಬರೋ ಹಿಂಗೆ ಸರಿ ಆಸಿದ ಬಂದೆ ದಾದ ಪಾಡು ಅಂತೆ ಪ್ರೈಸಾ ಗಿಫ್ಟಾ ಎಂಗಲ್ಲ ಟೀಚರ್ ಟೀಚರ್ ಬಾಯ್ ಟೀಚರ್ ಎಂದಿನ ಸೀರೆ ಬಂದು ನೇ ಲಾಗ್ ನೇ ಇನಿತ ತುಲೆ ನೇ ಮೊಲೊಂಜಿ ಇಂದೆಲೆ ಬಾಯ್ಕೆ ಅದು ಏತು ಬಿಸಿ ತುಲೆ ಲಾಗ್ ಮಲ್ಪುನೆಟ್ ದೆಪ್ಪದೆ ಹೊರ ದೆಪ್ಪದೆ ಹಾರ್ಡ್ ವರ್ಕ್ ಏ ಫ್ಯಾನ್ಸ್ ಫ್ಯಾನ್ಸ್ ಪೂರ ಬರಿಕೊಲೆ ಫ್ಯಾನ್ಸ್ ಫ್ಯಾನ್ಸಾ ಫ್ಯಾನ್ಸ್ ಮುರಾನವರಿ ಬಂತು ಹ್ಯಾಪಿ ಬೇಬಿ ಶೋರ್ ಬಂದು ಸರ್ ಇತ್ತಂಜಿ ಅನುಭವ ಪಲ್ಲೆ ಮುನ್ನ ನನ್ನ ಬೈಕೆ ಬೈಕೆ ಮುನ್ನ ನನ್ನ ಬೈಕೆ ಅಲ್ಲೇ ಎಲ್ಲಿ ಇದು ಕ್ಲಿಪ್ ಮಾಡಬೇಕು ಅಲ್ಲಿಗೆ ಆಸೆ ಆಸೆ ಆಸಿ ರೆಡಿ 1 2 3 பண்ணவே பண்ணோட ಅನುಭವ ಮಾಡಲಿ ಹತ್ತು ದೇವ್ರು ಫಟ ದೇವ್ರು ಸರಿ ಸರ್ ನಿಗಲಿ they ಕುಡ್ಲದ ಖ್ಯಾತ ಮೇಕಪ್ ಆರ್ಟಿಸ್ಟ್ ಇಂದ ಈಕ್ಷಿದಿರ್ಲಾಗೆ ಏನಾರ್ದಲ್ಲ ತಪ್ಪ ಅವು ಏನು ಕಣ್ಣು ಹೊರಗೆ ಹೊರ ಬರೋದುಂಟು ಏನಾರ್ದಲ್ಲ ತಪ್ಪಾದಿತ್ತಂದ್ರೆ luck side luck side luck. Yes finally ನಮ್ಮ ಮೂರು ದೂರ ಇದ್ದೀನಿ ದಕ್ಕೆ ಒಯ್ದೀನಿ ಮೀನು ಕೊನಾರೆ ಅಂದಾಜು. ಎಸ್ they opposite ನಿಂತ್ಕೊಳ್ಳಿ. ಒಂದು ಪೂರ ಎಂಕ್ಲ ಕ್ಲಾಸ್ಮೇಟ್ಸ್ ವಿಷಯದವನ ಮೋಲು ಆಶಿಕ ಬಂದು ಕ್ಲಾಸ್ ಎಕಡೆ ಬನ್ಲಕ್ಕೆ ಅನ್ಪಡ್ ಅನ್ಪಡ್ ಕ್ಲಾಸ್ ಇದು ಎಡ್ಡೆ ಎಡ್ಡೆ ವ್ಯಕ್ತಿ ಎಡ್ಡೆ ಸಜ್ಜನಶೀಲ ವ್ಯಕ್ತಿ ಸೃಜನಶೀಲ ಬೊಕ್ಕ ಅವತ್ತಂದೆ ಒಂಜಿನ ಕ್ಲಾಸ್ ಅತ್ತದೆ ಅಂಗನವಾಡಿ ಅಂಗನವಾಡಿದ 7ನೇ ಕ್ಲಾಸ್ ಮಾಡಿ ನಾನು ಪತ್ನೆ ಪತ್ನೆ ಊಟ ಎಡ್ಡೆ ಕಲ್ತೊಂದಿತ್ತೆ ಪತ್ನೆ ಊಟ ಮೊಕ್ಕಳು ಒಂಜಿ ಅನ್ಪಾಟುಲು ಸೇರ್ದು ನಾನು ಒಂದು ಮಲ್ತೇರು ಪಂಡ ನಾನು ಕಲ್ಪನ್ಲಕ ಮಲ್ತೇರು ಹಿಂಗೆ ಪೂರ ಮಂಡೆ ಪೂರ ಆತದ ಮೊಕ್ಕಳು ಬೊಕ್ಕ ಅಂಚೆ ಬೊಕ್ಕ ವೀಕ್ಷಿತ ವೀಕ್ಷಿತ ಬಂದ ಏತ್ನೇ ಇರುತ್ತದೆ ನೈನ್ತ್ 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 ಇರ್ದಪ್ಪ ನೈನ್ತ್ ಅಪ್ಪ ಪೂರ ಬಾರಿ ಇಡ್ಡೆ ಸಪೋರ್ಟ್ ಬಂದವು ಎನ್ನ ಕ್ರಶ್ ಮಾತಾಡು ಒಂದು ಅಪ್ಪು ಸೆಟ್ರು ಬಂದು ಮೇರೆ ನಿಕ್ಲೆ ಗೊತ್ತಿಪ್ಪು ಮೇರೆ ಎಲ್ಲ ಏತ್ ಗಂಟೆ ನಮ್ಮ ಏತ್ ಇರ್ತದೆ ಬಕ್ಕಡೆ ಒಂದು ಉದಯ ಪೂರ ಊಫಿ ಊಫಿ ಮಾಡಲಿ ನಮಸ್ಕಾರ ಅಂಚ ಕಟ್ಟಬುನಿ ಕಟ್ಟಬುನಿ ಇದು ಎಂಕಲ್ನ ಎಲ್ಲೇ ನಡ್ಕೊಡು ಶಾಲೆ ಬಸ್.